ഹലോ ഗായ്സ്, വെൽക്കം ബാക്ക് ടു മൈ യൂട്യൂബ് ചാനൽ. ഇനി ഞാൻ ദൂരെ പോകുന്നില്ലേ പണ്ട ದೂರ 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 ನವೀನ ನನ್ನ ಮದ್ಮೆಗೆ ಏನು ಅಮ್ಮಲ ಬರೋಂತಿರ್ತಿಲ್ಲ ಯಾನ್ ಏನು ಅಮ್ಮಲ ಸೂಪ್ ಇದಾಡ್ತಿದ್ದೆ ನವೀನ ನನ್ನ ಮದ್ಮೆಗೆ ಪೋಪನ ಮೂಲ್ತುಲೆ ನಮ್ಮ ಸುಸುನಗ್ಲ ತೋಟಟುಲ ಅಗ್ಲ ತೋಡುತುಲೆ ಏತ್ ಡೇಂಜರಸ್ ಉಂಡತೆ ಒಂದು ಪಾಪು ನಮ್ಮ ಪೋಂದುಲೆ ಸೊ ಎಂಕ್ಲ ಪರ ಶಾಲೆ ತೆದ್ರು ಬತ್ತ ಪರ ಅತ್ತತ್ ಇಟ್ಟಿತ್ತೆ ಅವು ಇತ್ತೆ ಕ್ಲೋಸ್ ಆತನಂದಾತೆ. ಸೊ ಇತ್ತೆತ್ತುಲು ಎಂಕ್ಲು ಒಂಜಿ ತೋಟಕ್ಕೆ ಬತ್ತಾವ ಏನು ಅಮ್ಮ ಶಾರ್ಟ್ ರೂಟ್ ಬಂದಿಲ್ಲ ಎತ್ತ ಬರೋದಿಲ್ಲ ಬಟ್ ಎಂಕ್ಲೆ ಸಾದಿ ಗೊತ್ತಾವೊಂದಿಜ್ಜಿ ತುಲೆ ಈ ಕಿಲೆ ಪುರ ತುಯಿನ ನೆನಪಾಪುಣದ ಆಯ್ತ ಪಂಡ ಎಂಕ್ಲೆ ಚೇರು ಶಾಲೆಟ್ ಓ ನನ್ನ ಪ್ರೋಗ್ರಾಮ್ ಇತ್ತು ವನಸ್ಸಿಗೆ ಪೋಪೇತ್ ನವ್ವೇ ನೆನಪಾವೊಂದುಂಡು ಎಂಕ್. ಸೊ ತುಲೆ ಒಂದು ಇಟ್ಟು ಪುರ ಎಂಕಲ ನಡ್ತೊಂದು ಪೋಪೇತ ದಾದಾಂಡ ವನಸ್ಸದ ಪ್ರೋಗ್ರಾಮ್ ಇತ್ತು ಅಂಡ್ ಪ್ರೋಗ್ರಾಮ್ ಪೋಪುನ ಅದು ವನಸ್ಸಿಗೆ ಪೋಪುನ ಮಧ್ಯಾಹ್ನ ಒಂಜಿ ಮಜಾ ಆಪೇತಂಡು ಯೂನಿಫಾರ್ಮ್ ಪೋವರ ಎಂಕಲ ಪೋಯಿನ ಜಸ್ಟ್ ಕುಲ್ಲತಿತ್ತೆ ರಾತೇವ ಮದ್ಮಯನ್ ಬುಕ್ಕ ಪ್ರೋಗ್ರಾಮ್ ಶುರು ಆವೊಡಿತ್ತುಂಡಾತೆ. ಸೊ ಚೂರು ಚೂರು ಯಾನ್ ವೀಡಿಯೋ ಮಲ್ತನ ದಾಯಿಕ್ ಪಂಡ ಎಂಕಲ್ಲಿ ಡೇಜಿ ವೀಡಿಯೋ ಅನ್ಪರ ಫುಲ್ ಯಾನೇ ಕ್ಯಾಮ್ರಾ ಬತ್ತೊಂದು ಪೋಪುನ ದಾಯಿಗೆ ಅಪ್ಪಗತ್ತುಲೆ ಅಲ್ಲಿ ಸಾಂಗ್ ತುಲೆ ಮಂಜುಲ್ ನೀರು ಪಾಡೋಂದಿತ್ತೆರವ ಏತ್ ರಶ್ ಪಂಡ ಎಂಕ್ಲ ಒಂಜಿ ತಾರೆದ ಕಟ್ಟೆದ ಮಿತ್ತು ನೀತ ಒಂದು ವೀಡಿಯೋ ಮಲ್ತಿದ್ನ ಅವಳ ಫುಲ್ ರಶ್ ಪಂಡ ರಶ್ ತುಲೆ ಏತ್ ಜನ ಉಲ್ಲೇರು ಅಂದೆ. ಐದಡಿಗೆ ಐದು ಗಂಧದ ಬೊಟ್ಟು ಗಂಗೆ ಗೌರಮ್ಮನ ಕುಂಭ ಪೂಜೆಗೆ ಹಾಗೆ ಮುಟ್ಟದ ನೀರು ಯೋಗಿ ಸುಳಿಯದ ನೀರು ಮತ್ತೆ ಪಾತಾಳದ ಪನ್ನೀರು ಗಂಗೆ ಗೌರಮ್ಮನ ಕುಂಭ ಪೂಜೆಗೆ ಶರಣೋ ಶರಣೋ ದೇವಿ ದೇವಿಯ ಗೋತ್ರದ ಬಳಿ ಬಂದ ಕೇಳಿದ ಆ ಮಗಳೇ ದೌಡಾಡ ಕೇಳಿದು ಮದಿ ಮೇಲೆ ಹಸಪದಕ್ಕೆ ಕುಳ್ಬಿಟ್ಬೇಡ್ಬರು ಮೋಕ್ಷದನ್ನ ಕೊಡ್ಬೇಕಿಲ್ಲೇ ಕೊಡ್ಬೇಕಾ ಮೋಕ್ಷದ ಈ ಕುಲ್ಲೋಡಿ ಕುಲ್ಲೋಡು ಮೋಕ್ಷದ ಈಗ ಬೇಡಂತೆ ಸ್ವೀಕೃತ ಎಲ್ಲಿದ್ದಾನೆ? ಸ್ವೀಕೃತ ನನ್ನ ಮಾತಾಡ್ಸಿಲ್ವಲ್ಲ ನೀನು.
ಬೈಲ ಸ್ವೀಕೃತ ಬೈಲ ತಮರೈತಿ ನಿನ್ನೆ ಅವನ ತಮ್ಮ ಸ್ವೀಕೃತ ನಿನ್ನ ಬರ್ಡೇಗೆ ನಂಗೆ ಹೇಳಿಲ್ಲಲ್ಲ, ಮೋಸ ಆಯ್ತಾ? ಇತೆಂಕಲ ವನಸ್ಸ ಆತುಕುಲು ಅಂತಿಲ್ಲ ಈತ್ ಜನ ತುಲೆ ನಮ್ಮನಗ್ ವನಸ್ ಮಾಲ್ತೊಂದುಲ್ಲೆ ರಾತೆ ಆಂಡ್ ವನಸ್ ಆತಂಡೆ ತುಲೆ ಎಂಕಲ ಎಕ್ಕಾಟ್ ಪಿದಾಡ್ದಿತ್ತಿಂದ ಬಟ್ ಪಿರಾವು ನಮ್ಮನಗ್ಲೇನ ಗಾಸಿಪ್ ಮುಗಿಯೋನಿಚ್ಚಿ ಫೈನಲಿ ನಮ್ಮನಗ್ಲ ಗಾಸಿಪ್ ಮುಗಿತೆಂಕಲ ಪಿದಾಡಿಯಾ ಸುಸುನಗ್ಲ ಅಗ್ಲ ರೋಡ್ ಉಟ್ ಪೋಯರಿ ಆಲ ಅಮ್ಮನ ಎಂಕ್ಲ ರೋಡ್ ಉಟ್ ಬರೋದಿಲ್ಲ ಬೇಕಾಡ್ತು ಚಂಡಿ ಆತ ಮಾತ್ರ ಹೆಚ್ಚಿತಾಮಿ ನಡೆ ಬನ್ನಾಗ ಅಲ್ಲೊಂಜಿ ಅಲಂಬಿತ್ತುಂಡವ ಸಾರತ್ತದ ಬರಿಟ್ಟು ಅವು ತೂಯಿನ ಮುಟ್ಟಲ ಅಲಂಬತಲ್ಲೆಕ್ಕನೆ ತೋಜನ್ ಬಟ್ ಇಶ ಅಲಂಬಾತಿಪ್ಪು ಏನಿತ್ತೆ ಮದ್ಮೆಗೆ ಪೋದ್ ಬತ್ತಾಂಡವ ಮದ್ರೆಂಗೀಗ ಫುಲ್ ಶೆಕೆ ಹತ್ಪೋತುಂಡು ಅವು ಪುಡಿ ಯಾನಿತ್ತೆ ನಿಗ್ಲೆ ಒಂಜಿ ವಿಷಯ ಪನ್ಪೆ ಇಂಕ್ ಡೇರ್ ಎಕ್ಸ್ಪೀರಿಯನ್ಸ್ ಆಯ್ನ ದಾದ ಪಂಡ ಯಾನು ವಾ ಮದ್ಮೆಟ್ಲ ಬಡ ಕಾಲೇಜ್ ಕಾಂಪಿಟೇಷನ್ ಪುಂಡ ಪೂರ್ಲ ಪದ್ಯ ಬಂತಿಜ್ಜಾವ ಅವೆ ಇನ್ನಿ ಪದ್ಯ ಪನರು ಪೋಯ್ ಯಾನು ಬುಕ್ಕ ಸುಸ್ಸು ಏನಮ್ಮ ಸುಷ್ಮಿತನಮ್ಮ ಬುಕ್ಕ ರಜನಿ ಆಂಟಿ ಸೇರ್ಸತ್ತೆ ಎಂಕಲೇನು ಒತ್ತಾಯ ಮಲ್ತು ಒಂಜಿ ಅಂಕಲ್ ಇತ್ತೆರವ ಆಗ್ಲೊಟ್ಟು ಪದ್ಯ ಪನ್ಲೇಂದು ಕಡ್ಪುಡ್ತನ ಎಂಕಲ್ಲ ಪೋತ್ನದ ಐಕತ್ತನ ಅಂತ ಒಂದು ಸಾಂಗ್ ಸೈಡ್ ಇಟ್ಟು ಪನ್ಪಿರದ ಅಂಚ ಪನ್ಯಾರ ಬುಕ್ಕ ಪನ್ಪಿರಗ್ಲಿ ನಿಗ್ಲಿ ಎಂಕಲ್ ಎನ್ನೊಟ್ಟಿಗೆ ಪನಿಂದೆ ಸೊ ಅಂಚ ಇಪ್ಪಡು ಒಂಜಿ ಪನ್ಕ ಏರ್ಲಿ ಇಪ್ಪ ಚೂರು ಶೋಕಾಳ ಪನ್ಪೆ ಅವು ಚೂರು ಎಡ್ಡೆ ಅಂಡ್ ಸಾಂಗ್ ಇಪ್ಪು ಪನ್ಪ ಪೋತು ನಾವ ಮುಂದಾಯ್ತ ಯಾನು ಒಂಜಿ ಸರ್ತಿ ನನ್ನ ಸಾಂಗ್ ಅವದಾದ ಅಮ್ಮ ನಿನ್ನ ಮಡಿಲಿನಲ್ಲಿ ಕಣ್ಣ ತೆರೆಸಿದೆ ಅವು ಮೈಕ ಎರ್ಕ ಪತ್ನಾಗ ಎಂಚ ಎನ್ನ ಕಕ್ಕಿದ ಸ್ವರಾರ್ಥ ಕಡೆಗೆ ಅಂತ ನಾವ ಇಂಕ ವೀಡಿಯೋ ತೂಯಿನಾಗ ನಾನು ಪದ್ಯ ಪನ್ಪುಜಿ ಆತ ನಾವ ಯಾನು ಈ ತೆಡಕ್ಕೆ ಏನನ್ನ ಪದ್ಯ ನಾನು ಹಿಂಗೆ ಪಂತನ ಅವಳ ರಡ್ಡೇ ಸರ್ತಿ ಆಗ್ಲಿ ಒಂದು ಸರ್ತಿ ಮಾತ್ರ ಪಂತ ಕೊಡ್ತುನ ಅವಳ ಪನ್ನೇರ ಬುಕ್ಕ ಒಂದು ಸರ್ತಿ ಕೊಟ್ಟು ಐಟ್ಲ ಮನ್ಪೇರಾಗ್ಲಿ ಶೋಕ್ ಪನ್ಪ ಮೆಲ್ಲ ಪನ್ನೆ ಅತ್ ಸ್ಟಾಪ್ ಮನ್ಪೊಡ್ಚಿ ನಂಗೆ ಇಂಕ್ ಅವು ಪದ್ಯ ಗೊತ್ತು ಜಾತ ಸೊ ಈಗ ಪದ್ಯ ಗೊತ್ತಿಜ್ಜ ಅಂದಾನೆ ಪನ್ನೊಂದು ಪೋತ್ ಎಂಕ್ ಗೊತ್ತೇ ಇಜ್ಜಾವ ಏನ ಅಮ್ಮ ಅನ್ಪೇರು ಎಲ್ಲೇ ಪನ್ನೊಡ್ಚಿಗೆ ಪದ್ಯ ಅಗ್ಲೇ ಸೇರ್ಸತ್ತೆ ಕಲ ನಾಚಿ ಕೆಟ್ಟವ್ರ ಸೇರ್ಸತ್ತೆ ನಮ್ಮ ಬುಕ್ಕ ಅನ್ಪೇರು ಎಲ್ಲೇ ಪನ್ನೊಡ್ಚಿ ಯಾನಂತೂ ಎನ್ನ ಇನ್ನಿತ ವೀಡಿಯೋ ತೂತೆ ನನ್ನ ಪದ್ಯ ಪನ್ನಾಯ ಆತಂಡೆ ಸೊ ಇತ್ತೆ ನಾನು ನೆಕ್ಸ್ಟ್ ಕ್ಲಿಪ್ಪಿಂಗ್ಸ್ ಪಾಡ್ಬೆ ಎಂಚ ಆತನ ಪನ್ನಿ ನಿಗ್ಲಂತೂ ಏನೋ ವಾಯ್ಸ್ಗೆ ಅಂತ ಬಲಿಪುವರು ಬುಕ್ಕ ಜೋಕ್ಲು ಪುರ ತೂ ಓಡ್ಚಿ ಕತ್ತಲಿ ಇಂದ್ರೆ ಬರಂದು ಇತ್ತೆ ಪಾಡ್ಬೆ ತೂಲಿ ಅರಿತು ಅರಿಯದೆ ನಾನು
ತಿಳಿದೋ ತಿಳಿಯದಾಗೆ ತಿಳಿದೋ ತಿಳಿಯದಾಗೆ ನನ್ನ ಸಲಹೆ ಅಮ್ಮನೇ ನನ್ನ ಸಲಹೆ ಪಾಪರಾಶಿಯಲ್ಲ ಪಾಪರಾಶಿಯಲ್ಲ ಸರಿದು ಹೋಗಲಿ ಸರಿದು ಹೋಗಲಿ ನಿನ್ನ ನಿನ್ನ ದಿವ್ಯ ಯೋಗಿಯಿಂದ ನಿನ್ನ ದಿವ್ಯ ಜ್ಯೋತಿಯಿಂದ ಎಲ್ಲ ಬೆಳಗಲಿ ಎಲ್ಲ ಬೆಳಗಲಿ ತಾಯೇ ತಾಯೇ ನಿನ್ನ ಮಾಡಿನಲ್ಲೇ ಕಣ್ಣ ತೆರೆದಿದೆ ನನ್ನ ಕಣ್ಣ ತೆರೆದಿದೆ ನಮ್ಮ ಡ್ಯಾನ್ಸ್ ಮಾಡ್ತಾ ಫುಲ್ ಚಂಡಿ ಅದು ಪೂರ ದಿಕ್ಕಲ ನೀರು ಹರಿಯೋನುಂಡು ಸೊ ಪೂರ ಎಲ್ಲ ಬಚ್ಚಿಟ್ಕಲು ಅಂತೀರಿ ನಮ್ಮ ಡ್ಯಾನ್ಸರ್ ತುಲೆ ನಮ್ಮ ಕೋಗಿಲೆಟ್ ಒಂದು ಪಾತಿರ್ಪಾಕ ಈ ಕಡೆ ಎನ್ನೊಟ್ಟು ಕಂಪನಿ ಕೊರ್ನಕ್ ಹೋಗಿಲೆ ಪಾದ್ಯ ಮನ ಒಂಜಿ ಕೋಗಿಲೆ ಮೂರು ಒಂಜಿ ಕೋಗಿಲೆ ಅಲ್ಲೇ ಎಂಜಾಯ್ ಎಕ್ಸ್ಪೀರಿಯನ್ಸ್ ದೇರ್ ಎಕ್ಸ್ಪೀರಿಯನ್ಸ್ ಐಕಲ್ಲ ಫಸ್ಟ್ ಟೈಮ್ ನಾನು ಚೂರು ಬುಕ್ಕ ತಿಕ್ಕ ಪ್ರಾಕ್ಟೀಸ್ ಆತೆ ಅಮ್ಮ ಎಕ್ಕಡ ಸಾಂಗ್ ಎಂಚ ಎತ್ತನ ಪಂಡ ಅಲ್ಲಿ ಸಾಂಗ್ ಪನ್ನೀರ ಬತ್ತಿತ್ತೇರದ ಅಗ್ಲಿ ಪುರ ಎಂಕಲೇನು ತೂತೆ ಬಾಕಿ ವಾ ಕಕ್ಕೆಲ್ಲ ಬಜ್ಜೇರ ಅಂಚ ಆದಿತ್ತೇನೆ ಬಟ್ ನಡುಡು ಅಂಕಲ್ ಇತ್ತೇರದ ಅಗ್ಲಿ ಶೋಕ್ ಅಂತೀರಿ ಅಗ್ಲ ಬಗ್ಗೆ ಅತ್ತೇರಿ ಅಗ್ಲಿನ ಒಂಜಿ ಸ್ವರಕ್ಕೆ ಎಂಕಲ್ ಒಂಜಿ ಕಪ್ಪು ಚುಕ್ಕಿದ ಇಟ್ನಲೆ ಕಾತಂದೆ ಅಂಚ ಆತು ನಾವು ಎಂಕಲ್ನ ಸಾಂಗ್ ಎಂಕೆ ತುಯ್ನಾಗ ಎಂಕ್ ಒಂಥರ ಒಂಥರ ಆಪುಣ ಎನ್ಕೆ ಏನಾಗ ಬೋರ್ಚಿಕೆ ಎನ್ಕೋ ಅಂದ ಅಂಚ ಆತನ ಸಾಂಗ್ ಬಟ್ ಅಗ್ಲಿನ ಶೋಕ್ ಆತನೆ ಎಂಕಲ್ನ 2 ಜನ ಹತ್ರ ಮಲ್ಲ ಶೋಕ್ ಆತು ಒಂಜಿ ಬಿಪಿನೆ ಬುಕ್ಕ ಶೋಭಿತ್ ಬಾವೆ ಬತ್ತಿದ್ದೇರೆ ಎಂಕಲ ಕಿಂಜಿ ಬಾವೆ ಒಂದು ಮೆಗ್ಗೆ ಏನು ಅಮ್ಮಗೆ ಬರೀತ್ಲ ಆಣಿದೆ ಬತ್ತೇನೆ ನಾನು ಎಂಕ್ಲ ಡೈರಿ ಕುಂಬೋಟ್ ಬೇರ್ನೆ ದಾದ ಪಂಡ ಎಕ್ಕಟ್ ಮದ್ರೆಂಗಿ ಆತನ ಎಕ್ಕಟ್ ಮಧ್ಯಾಹ್ನ ಅವೇ ಎಂಕಲ ತುಳಿ ಏನವಿ ತಾತಂದ ಆತೆ ಜಸ್ಟ್ ಅರ್ಥ ತೀಡೋದಿಲ್ಲತೆ ಸೊ ಏನು ಅಕ್ಕಲ ದೀಡ್ತಲೆ ನಾನು ಏರ್ ಶೋಕ್ ದೀಡ್ಪೇರ್ ತೂಕ ಎಂಕ ಆ್ಯಕ್ಚುಲಿ ಬಡ್ ಮದ್ರೆಂಗಿ ದಿಡ್ಯಾರ ನಾ ಭಾರಿ ಶೋಕ್ದಲ್ಲ ದೀಡು ಚೆನ್ನ ಕೈಕಾಣಿ ಒಂಚೂರು ತೂಪುನ ಲೆಕ್ಕ ದೀಡುವೆ ಬೇತಾಗ್ಲ ಕೈಕಿ ಹೆಂಗೆ ಆಪುಜಿ ಸೊ ಅಂಚ ಇತ್ತೆ ಎಂಕಲ ಮದ್ರೆಂಗಿ ದಿಡ್ಯಾರ ಕುಲು ಅಂತ ಯಾನ್ ಅಪರ್ಣಕ್ಕ ಗಾಂಡ್ ಸೊ ಯಾನ್ ಕುಲು ಅಂತೆ ತೂಕ ಎಂಚ ಆಪುಣು ತೂಕ ಸೊ ಒಂದಾತಿತ್ತನೆ ಇನ್ನಿತ್ತ ವಿಡಿಯೋ ಈ ವಿಡಿಯೋ ನಿಗ್ಲೆ ಇಷ್ಟ ಆತಿತ್ತಲ್ಲ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ